ಹಲೋ ಹಾಯ್. ಎಂಕ್ಲು ಇಂದಾದ ಗೊತ್ತೇನೆ ವಿಡಿಯೋ ಮಂತೊಂದಿಲ್ಲ. ಎಂಕ್ಲು ಚಿಕನ್ ತಂದೂರಿ ಮಂತೊಂದಿಲ್ಲ ಗೊತ್ತುಜಿ. ಪೂರ ಕಂತು ದೀತ ಪೂರ ತುಲೆ ದಿಕ್ಕೆಲ್ಲ ಎಂಚಿನ ಪೂರ ಮನ್ಪುನಿಂದು. ಐಕ್ ಪೂರ ಬೋಡೈನ ಐಟಮ್ ಪೂರ ಐಕ್ ಬೋಡೈನ ಪೂರ ಅಂದುದಾಲ ಗೊತ್ತುಜ್ಜಿ. ಅನೆಂಕ್ಲೊಂದು ತೂಕ ಅಂದು ಟ್ರೈ ಮಂತೊಂದುಲ್ಲ ಎಂಚ ತಂದೂರಿ ಪಡದು. ಎಂಗ್ಲ ಅಡಿಗೆ ಕುಕ್ಕುಲ್ಲೆ ಆಯೋಗ ಪೂರ ಎಂಕ್ಲ ಪೂರ ಓಲೆಜಿ ನಿಕ್ಲ ಅವು ಇಜ್ಜಾನಂದು ಇಜ್ಜಾನ ಎಂಕ ಆವನಂದು ಒತ್ತಾಡಿ ಒಂಚೂರು ಮಸಾಲ ಅಂತ ಕೊರೊಂದು ಕುಲ್ಲದ ಆಯ ಪರೊಂದುಲ್ಲೆ. ನಿಕ್ಲ ಎಂಚಿನಲ್ಲ ದಾಲ ಇಜ್ಜಾಂದ ಎಂಚಿನ ನಿಕ್ಲ ಚಿಕನ್ ತಂದೂರಿ ಇದು ಐಕ್ ಪೂರ ದಿಕ್ಕೆಲ್ದು ಮನ್ಪುನೆ ಅತ್ತು ಅಂಚೆ ಅಂಚೆ ಪೂರ ಪನೊಂದುಲ್ಲೆ. ಎಂಕ್ಲು ಪಂಡ ಎಂಕ್ಲ ಅಂದೆಟ್ಟೆ ಕಮ್ಮಿಡ್ ಎಂಕ್ಲ ಚಿಕನ್ ತಂದೂರಿ ಮನ್ಪುದಾಂಡದು. ಅಂಚೆ ಅಡಿಗೆದ ಕುಕ್ಕುನೊಂಜಿ ಬಲವಂತಡು ಕುಲ್ಲದದೆ ಆಗ ದಾಲೆಜ್ಜಿಗೆ ಎಂಗ್ಲ ಮಸಾಲ ಪೂರ ಸರಿ ಇಜ್ಜಿಗೆ ಅವು ಪಾಡ್ನ ಪೂರ ನಿಕ್ಲ ಎಂಚಿನ ಬೊಕ್ಕಡೆ ತಂದೂರಿಂದು ಬೊಕ್ಕಲ ಪಂಡ ಚೂರು ಚೂರು ತೂಕ ಇಂಚ ಮಂತದ ಕೊರೊಂದು. ಅಂಚ ಒತ್ತಾಯ್ಡು ಮಂತದ ಕೊರೊಂದುಲ್ಲ. ಐಕ ಪೂರ ಮಸಾಲಾಗ ಪೂರ ರೆಡಿ ಮಂತೊಂದುಲ್ಲ. ಇತ್ತೆ ಸುಲತಡ ಒಂಜಿ ಏಪ ಸುರು ಮಂತೆ ಒಂಜಿ ದಿಕ್ಕೆಲ್ಗು ತೂಪಾಡು, ದಿಕ್ಕೆಲ್ಗು ತೂಪಾಡು ಗೆಂಡ ಅವಡಿಗೆ ಆಯ್ ಪನ್ಲೆ ಗೆಂಡ ಪೂರ ಇಜ್ಜಾಂಡೆ. ಈತ್ ಎಣ್ಣೆರ್ದು ಈತ್ ಮಲ್ಲಾಯ ದಿಕ್ಕೆಲ್ ಸೂವತ್ತದುಪ್ಪೆ. ಯಾವ ಯಾವ? ಇಂಚ ಇಂಚ ಮಾತ್ರ ಟಿಕ್ ಟಿಕ್ ಟಿಕ್. ಆಯ್ತು, ನಿಕ್ಲೆ ಗ್ಯಾಸ್ ಬೊರ್ಚಿಂದು ದಿಕ್ಕೆಲ್ಲೆ ಮನ್ಪೋಡು. ಅಂಚ ದಿಕ್ಕೆಲ್ಲೆ ಮಂತದ ತೂಕ ತುಲೆ ಚಿಕನ್ ತಂದೂರಿ ಎಂಚ ಆಪುನು ತೂಕ. ದಿಕ್ಕೆಲ್ಲೆ ಎಂಚ ಆಪುನು. ಅಯ್ಯ ಪನ್ನ ಚಿಕನ್ ತಂದೂರಿ ಆಪುಜಿಗೆ ತೂಕ ಎಂಚ ಚಿಕನ್ ತಂದೂರಿ ಆಪುನು ಇಜ್ಜ. ಮಲ್ಲ ಬಟ್ಟಲು ನಾಲ್ಕು. ತುಲೆ ದಿಕ್ಕೆಲ್ಗ್ ತೂ ಪಾಡೊಂದುಲ್ಲಾಲು ಅವು ಗೆಂಡ ಅವಡಿಗೆ ಮಸ್ತ್. ಎಂಕಲ ಎಂಕಲ ಎಂಚಿನ ಒಂಜಿ ತಂದೂರಿ ಒಟ್ಟು ರಾಸಿ ತಂದೂರಿದಲ್ಲ ಕಾಂಡ ಆಂಡ ತಬೆ ಇದು ಅದ ಆಯ್ಗ ಅಡಿಗೆ ಕುಕ್ಕುಗು ಸಮಾಧಾನ ಇಜ್ಜಿ. ಪೂರ ಎಂಚಿನ ನಿಕಲ್ನ ಬೊಕ್ಕಡೆ ಎಂಚ ಪೂರ ಅತ್ತವು ಮನ್ಪು. ಎಂಚ ಲಾಯ್ಲೋಟುದ. ಅಡಿಗೆ ಅತ್ತು. ಫೈವ್ ಸ್ಟಾರ್. ఆయన ఎంకులతో ಒತ್ತೆ ಮಂತ ಕುಲ್ಲದನೆ ಒಂಚೂರು ಮಸಾಲ ಪೂರ ಮಂತದ ಕೋರಿ ಅವು ಎಂಕಲ್ ಬೊಕ್ಕ ಬೆಚ್ಚ ಮನ್ಪೊಯ್ ಎಂಚಲ. ಯೂಟ್ಯೂಬ್ ತೋಡ್ಗೆ ತಂದೂರಿ ಆಪುನಿ. ತಂದೂರಿ. ಲೈವ್ ಹತ್ತುಮೆ. ಎಂಗ್ಲ ಅಲ್ಪ ತುಲೆ ಬರ್ಸಾಗ ಪೂರ ಕುಂಟ ಆಮೆಟೆ ಮಿಟ ಪೂರ ಆಜಿಡ್ದ ಇಡೀ ಕುಂಟು ಕುಂಟೆ ಎಪ್ಪುನಿ ಇಂದೆತ. ಅಂಚ ಪೂರ ರೆಡಿ ಮಂತೊಂದುಲ್ಲ ತುಲೆ. ಯಾನ ಉಂತು ತೂಪುನಿ. ಯಾನು ವೀಡಿಯೋ ಮನ್ಪೆರೆ ಮಾತ್ರ ಮನೆ ಮನ್ಪೆರೆಗೆ. ಹಾಲು ಎಸ್ಪಾಟಿಗೆ ಮಸ್ತ್ ತಂದೂರಿ, ಚಿಕನ್ ತಂದೂರಿ, ಚಿಕನ್ ಟಿಕ್ಕಾ ಪೂರ ಮನ್ಪುನೇಟ. ಹಾ. ಬೋಡಂಡ ಜನ ಬೋಡ್ನ ಬಲ್ಲೆ. ಹಾ ಪೂರ ಮನ್ಪುನೇಟ್. ಇತ್ತೆ ಫಸ್ಟ್ ಬಗ ಬಗ ತೂ ಪೊತ್ತಾಡು ಎಟ್ಟು ತೂವೆ ಪೊತ್ತುಜಿಂಡ. ಹಾ. ಅಮ್ಮ ಒಂಜಿ ಮಟನ್. ಕಾಕಜಿ ಕೊರ್ಲ. ಮಟಲ್ ಇಜ್ಜಾ? ಅಡಿ ಮುಗಿಂದು. ಎಡ್ಡೆ ದಿನ. ನೀರು ಪಾಡು. ಬೊಕಲ್ಕ. ಅವು ಜಾಸ್ತಿ ಅಂದಮ್ಮೆ. ಹಾ? ಹಾಲಾಗ್ತದೆ. ಉಪ್ಪು ಇದ್ಯಾವ? ಹಾಂ, ಉಪ್ಪಾಯಿ ತೂರು ನಕ್ಕದು. ಉಪ್ಪು ಉಪ್ಪು ನಕ್ಕು ನೆತ್ತು ಮಾರಿದೆ ಪೂರ. ಉಪ್ಪು ನಕ್ಕದು. ಪೋಂಕ್ರ ಉಪ್ಪು ನಕ್ಕುದು ಉಪ್ಪು ಈ ಲಕ್ಕಮೆ ಎಂಕಲ ಅಂದೇನು ಕೋದ್ ಅಂದೇನು ಹಾಲು ಮನ್ಪೋನ ಈ ಹಾ ಹಾ ಎಂಗಲ ಟಿಕ್ ಆಗುತ್ತಲ್ಲ ರೆಡಿ ಆವೊಂದುಂಡು ಪೂರ ಟಿಕ್ ಆಗತ್ತೆ. ಇಂಜ ಎಂಜಮ್ಮೆ ತಂದೂರಿಗೆ ಚಿಕನ್ ತಂದೂರಿಗೆ, ಚಿಕನ್ ತಂದೂರಿಗೆ ತುಲೆ ಸುಜ್ಜು ಗೆರೆ ಪಾರ್ದು ದೀತೆ ಕೋರಿಗೆ. ಐಟು ಐಟು ನೀರಿಜ್ಜಿಂಬೆ ನೀರಿಜ್ಜಿಂಬೆ. ನಾ ನಾ ಆ ಮೂಟನ್. ಪಾಡ್ಲೆ ಪಾಡ್ಲಿ ಮೂರು. ಸುಜ್ಜಿನ ತುಲೆ ಮಸಾಲ ರೆಡಿ ಆವೊಂದುಂಡು. ಉಪ್ಪು ಸರಿಯಾನ. ಟೇಸ್ಟ್ ಉಂಡದ ಸುಲತನ ಸತತ ಪ್ರಯತ್ನ ಒಂಜಿ ಸುಲತ ಮಾತ್ರ ತ್ಯಾಲ ಒಳ್ಳೆ. ಹಾಲು ಪೊತ್ತಾನೆ ಹಿಡ್ದು ಬೊಕ್ಕ ಮಲು ಪಾಡ್ನಿ. ಸುಲತ. ಆಂಟಿ ಆಂಟಿ ತೂ ಯಾವ ಸ್ವಲ್ಪ ಕೊಯ್ಲ ಪೋ. ತೂ ಯಾವ ಬತ್ತಿ ಕಥ ಗೊತ್ತೀನಿ. ಇಂದ ಇಂಜ ಬತ್ತಾನ ಸುಲತನ ತುಲೆ ಸತತ ಪ್ರಯತ್ನ ತೂ ಒಂಜಿ ಪೊತ್ತುಂಡು. ಐಕೊಂಚೂರಿ ಆಲ್ನ ಪೂರ ಪಾಡ್ಯ ತೆಪ್ಪು ತೆಪ್ಪು ಅಲ್ಲಕೇನಿಗೆ. ಎಂಕ್ಲೆ ರಡ್ ಜನ. ಅಲ್ಲಕೇನು ഞാൻ ಪಾಡ್ದು ಜಾನ್. ಆರ್ ಕಾಲಿ ನಿಂಚ ದಿತ್ತು ನಿಂಚ. ಒಕ್ಕಡವೆ ಯಾಲ್ನ ಮಸ್ತ್ ಸತತ ಪ್ರಯತ್ನ ಬತ್ತದು ತುಲೆ ಒಂಜಿ ಹಾ ಅವ ಮಂಜಂದೋಡಿ ಇಜ್ಜದೆ ಪೂತಿ ಕಂದಿ ಮಂಜಂದೋಡಿ ಉಲ ಇಜ್ಜ ನಿಕ್ಲೆಲ್ಲ ಇಜ್ಜ ರಪ್ಪ ಬೇಗದ. ಬೇ ಆ ಪೀಲಿ ಪುಡಿ. ಕೋರಿಯಂದುಲೆ ಮಸ್ತ್ ಕೊಯ್ಯೊಂದುಲೇರು ಮಸ್ತ್ ಐಕು ಒಯ್ಪೆರೆ ಇಂದು ಆಪನೊಂದು ಐನು ಫಸ್ಟ್ ತುಲೆ ಯಾನೆ ಟೇಸ್ಟ್ ತೂದು ಪನ್ಪೆ ಎಂಚ ಆತನ. ಕೋರಿದ ಕಾರ್ ಕಟ್ತಾರೆ. ಎಂಗ್ಲ ಸುಜ್ಜುಲ್ಲತೆ ಏಪ ಸುರುಮಂದೆ ಎನ್ನ ಯೂಟ್ಯೂಬ್ ಸ್ಟಾರ್ಟ್ ಅನ್ನ ಅಂತೇವ್ರ ತಂದೂರಿ ಮನ್ಪುಗ ಅಂದ ತುರಿ ಪ್ರಯತ್ನ ಇಂದು ಬರ್ತದೆ. ಅದೇ ಇರೆಗ್ ಬೋಡವು ಚಿಕನ್ ತಂದೂರಿ ಬೋಡ ಬೋಡ ಇರೆಗೆ ಬೊರ್ಚತೆ ಬೊರ್ಚತೆ. ಕೋರಿ ಎತ್ತಾವು. ಕೋರಿ ಎತ್ತಾವು. ಹಾ ಮೀನ್ ಫ್ರೈ. ಅದು ಮೀನು ಅವು ಗೊತ್ತಾಪುಜ. ಹಾ ಈರ್ನ ಪಂಡೆನೆ ಅಡಿಗೆದ ಕುಕ್ಕು ಪಂಡೆನೆ ಮಂಜಾಲ ಪಾಡ್ಲೇಂದು ಮಂಜಾಲ ಅದು ದೊರ್ತುನಿ ಯಾರು ಕೊಜ ಪೋಡ. ಕೊಜ ಪಾಡ್ಲಿ ಚೂರು ಉಪ್ಪು ಖಾರನೆ. ಅತ್ತನ ಖಾರ ಆತು ದಾಳತ್ತಿ ತುಕ. ಉಪ್ಪು ಮಸಾಲೆನೆ ತಿಂದೆ ನಾನು. ತುಲೆ ಓಮದಿಲ್ಲ ಕಾತನು ನೆಟೆನ್ ಚಿಕನ್ ತಂದೂರಿ ಬೇಯುವ ಕೋರಿ ಏನಮ್ಮೆ ಐಕ್ ಸರಿಗೆ ಸುಮ್ಮ ಅನ್ಪೋಚೆ ನಮ್ಮ ಬೊಕ್ಕ ಅಂತ ನಾಪುನ. ಸುಜ್ಜು ತುಲೆ ಕೋರಿಗೆ ನುಮಂತೊಂದುಲ್ಲೆ ಮಸಾಲ ಫುಲ್ಲು ಪೂಜೆ ಒಂದುಲ್ಲೆ ಆಯ್ತು ಉಲಾಗ ಪೂರ ಗಸಿ ಪಾಡು ನ ಬ್ಯಾಂಗಿಲ್ಲ ಆಯ್ತು ಉಲಾಯ್ ಪಾಡು ಕಂಬೆ. ಆಯ್ತು ಉಲಾಯ್ ಬಂಜಿದೊಲೆ ಪಾಡ್ನಾಗ ಓರಿ ಬುಕ್ಕ ಬೇಕು ಆಪುಜ. ಐನ ಬಂಜಿದೊಲೆಗ್ಲ ಮಸಾಲ ಪೂಜಿ ಪೂಜೆ ಪಾಡಿನ ಗೀಟು ಪಾಡ್ನಡೆ ಉಲಾಯ್ ಬೋರ್ಡ್ ಮಸಾಲೆ. ಅಂದು ಒಂದೇ ಕಥಾ. ಹಾ. ಇದೇ ಇದೆ ಕವ ಅಪ್ಪದ ಡೇಟ್ ಹೆಚ್ಚು ಹೆಚ್ಚು ಗಿಟಿಪ್ಪು ನೆಟ್ ಹೆಚ್ಚು. ಹ್ಞೂ ಐನ ನಾಳೆಗೆ ಮುಟ್ಟಿ ಫುಲ್ಲು ಮಸಾಲ ಪಾಡು ಬಂಜಿದೊಲೆ ಬಂಜಿದೊಲೆ ಉರಿ ಉಂಡ ತಪ್ಪ ಕೈಟಿ. ಒಂಚೂರು ಗಸಿ ದೀಲಂಬೆ. ಮೂಲು ಒಂಚೂರು ಗಸಿದಿಲ್ಲ ಒಕ್ಕ ಒಂಚೂರು ಉರ್ಕ. IT ಅವೇ ಆರ್ಜಿಗ ಸೀನಿಗೆ. ನಮ್ಮ ಎಂದೇಕ ವಾಡು ನಮ್ಮ ಉಲ್ಲಿನ ಕೈ ತಲ್ಪ. ಪಾಡೊಂದಿಲ್ಲ ಎಂತಲೇ ನಮ್ಮ ಮಾತಾ ಗೀಟು ಓಡ್ ಪಾಡ್ದ. ಸೋಕು ಮಸಾಲ ತುಲಿ. ಏತೋ ವರ್ಷ ದಿಂಚ ಕಾತು ಅಂತ ಏತ್ ವರ್ಷ ಅಂಚ ಏ ತಾಂಡ್. ಸುಜ್ಜುನ ಏ ಪಲೆತ್ತಲೆ. ಮೂರು ಗೀಟು ಪಾಡ್ದ. ನಮ್ಮ ತಂದೂರಿ ಮನ್ಪುಗ ತಂದೂರಿ ಮನ್ಪುಗ ಅಂದೆ ನಿತುಲಿ ಇಂದು ದಾದ ಗೊತ್ತುಂಡೆ. ಓ ಲಿಟಿ ಕಥಾ. ಏ ಸುಜ್ಜು ಎನ್ನ ಸುಜ್ಜು ಪತ್ತು. ಉಲಾಯ್ ಸೈಡ್ ಪಾಡ್ದಾನ. ಸುಜ್ಜು ಉಲಾಯ್ ಪಾಡೊಂಡು ಬೇ ಗೀಟು. ಉಂಡು ಉಂಡಿ ಎಂದೆ. ಪಾಡ್ದಾನ. ಸುಜ್ಜು ಇಂದು ಪತ್ತಕ್ಕೆ ಏನ ಸಬ್ಸ್ಕ್ರೈಬ್ ಆಯ್ನಿಕ್. ಓ. ಆ ಒಂದು ತಂದೂರಿ. ತಂದೂರಿ ನೀತಿ ಜನಕ್ಕೆ ಏತು ಬರು ಪೀಸು ಸಚ್ ಸುಜ್ಜುಗು ಪತ್ತಕ್ಕೆ ಆಡ್ತು ತಂದೂರಿ ಅನ್ಪೇರೆ ಪಂಡು ಪಂಡದು ದಾದಗೆ ಸುಲಾತ ತುಲೆ ಒಂಜಿ ಮಸ್ತ್ ಮಸ್ತ್ ಬಂಗ ಬರಂದುಲ್ಲ ಒಂಜಿ ತಂದೂರಿ ಆಯರ ತುಲೆ ತಂದೂರಿ ಆಪುನ ತೊಂದೂರು ಆಪುನ ಗೊತ್ತಾಪುಜಿ ತಂದೂರಿ ಆವಂದು ಆ ಈಗ ತಂದೂರಿ ಮೀನು ಆಯ್ಜಿನ ದಾದ ಪುದಾರಿ ಪುನಿ ಆ? ಮಸಾಲೆ ಮಸ್ತ್ ತೂಪುನ ಆಪುನ ಆದಾಯಕ ಒಕ್ಕ ಪುದಾರಿ ಕದ ಐಟ್ ಬಾಕ್ ಒಂದು ಗೆಂಡ ಮಸ್ತ್ ಒಂದು ಆಡ್ತುಂಡು ಒಂದು ಏಪ ಗೆಂಡ ಪೊತ್ತೆ ಎಂಗಲ ಮಸಾಲ ಪೂರ ಪಾಡ್ದು ರೆಡಿ ಉಂಡು. ಪೊಡಿ ಬಿರ್ಕು ದುಡ್ಲೆ ಯಾರು. ರೆಡಿ ಆಂಡು ತುಲೆ. ಯಾರು ಯಾರು. ರೆಡಿ ಆನೆಗ್ಲ ಮಸಾಲ ಒಂದು ಫುಲ್ ಒಯ್ಪಾಡು ಅಪಾಗ ಮುಲ್ಪ ಗೆಂಡ ಆಪುನು ಅವು ಒಯ್ಪುನಾಗ ಮೂಲು ಗೆಂಡ ಆಪುನು ರೆಡಿ ಆಪುನು ಚಿನ್ನೆನ್ನ ಪಾಡ್ರಲ್ಲಿ. ಅಡ್ಡೆ ಉಂಡು ಅದೇ. ಹಾ ಅಡ್ಡೆ ಬಾದಿದೆ. ತುಪ್ಪ ಇದ್ದ ತಾರತಮ್ಯ ಇಲ್ಲ ಅಲ್ಕೊಂಡು ತುಪ್ಪ ಅನ್ಕೊಂಡು ನಾಲ್ಕು ಇಲ್ಲ. ತಾರದನ್ನೇ ಅವು ಅಂಗಡಿ ಇದೆ ಕಡೆ ತರ್ಪದು ನಾತು ನೆನಪಿಜ್ಜಾನ. ಗೆಂಡ ಅವಳು ಫುಲ್ ಗೆಂಡ ಅವಳು. ತೂ ಪೊತ್ತೊಂದುಂಡು ಆ? ಅಂದಂಚ ಬಯ್ಯ ಅಂದಂದು ಬೊಕ ಅಣ್ಣ ಈ ಬಾರ್ಡ್ ಬರ ತೋತಾನ ಗೆಂಡಡೆ ಬೇಪಣಿ ತಂದೂರಿ. ಅವು ಅಕ್ಲ ನುಣ್ಣು ಗೊತ್ತಾಡೆ ಅಡಿ ಮೇಲ್ ಮಲ್ಲ ಅಂದು ಮಾತುಂಡು. ಅಡೆ ರಟ್ಟು ಕೋಲ ಹಾಕಗೆ. ಇತ್ತೆ ಇದೇ ಒಂಜಿ ಕೋಲು ಹಾಕಲ ಅಂದು ಓಡೆಗೆ ಈ ಕೋಲು ಅದೊಂದು ಓಡೆ. ಆಪುಜಿ ಸರಳ ಹಾಕಲಿ. ನನ್ನೇನು ಹಾಕಲ. ಸರಳ ಹಾಕದ ಕಟ್ಟಗ. ಕಟ್ಟು ನಾವು ತಿರ್ಗಾಯರ ಹಾಪುಂಡ. ತಿಕ್ಕಾವಡೆ ಓ ಮಾರ ತಿರ್ಕಾವನೆ ನೇನಕ್ಕ ತಿರ್ಕಾವನೆ. ಐನು ಕೋರಿ ತಿರ್ಕಾವನೆ ಆತ. ಹಾ. ಆಯ್ತು ಬಲ್ಲದ ಮನ್ಪುಗ. ಎಂಗಲ ಸುಜ್ಜು ತೂಲೆ ಎಂದು ಮಂತೊಂದುಲ್ಲೆ ಹೆಂಜ ಕೊಕ್ಕೆ ದಿಯರ ಅವು ಆಪುನ ಬೆನಿಕ್ ಅವು ಫಸ್ಟಿಗೆ ಮನ್ ಪೊರ್ತುನ್ ಬೈ ಹಾ ಅವು ಫಸ್ಟಿಗೆ ಎಂದು ಮನ್ ಪೊರ್ತುಂದೆ ಕೆಂಚ ಕಟ್ಟುಂದು ಬೆಚ್ಚಾಪುಜ ಅಂದು ಬೆಚ್ಚ ಇಜ್ಜಿ ಇಂದು ಬೆಚ್ಚ ಇಜ್ಜಿ ಐಕ್ ಕೊಕ್ಕೆ ಉಂತು ಎಂಕ್ ಡೌಟ್ ಅವು ಕೊಕ್ಕೆ ಉಂತುನ ಆ ಕೋರ್ದೊಟ್ಟಿಗೆ ಬುಲ್ಕ ಬೂರು ಅದಕ್ಕೆಲಿಗೆ ಅದೇ ಸುರೇಶ ಕೋರ್ದೊಟ್ಟಿಗೆ ಬುಲ್ಕಾವ ಗೆಂಡಡಿಪ್ಪ ಕೋರಿ. ಎಂಕಲ ಆತು ಪುಸ್ಕು ಅನ್ಪುನ್ಯ ಇದು ಸುಜ್ಜಿನೈತ ಫಸ್ಟ್ ತಂದೂರಿ ತೂಕ ಎಂಚ ಆಪುನೊಂದು ರೆಡಿ ಮನ್ಪುನಿ ಏರ ತಂದೂರಿಗೆ ಬೊಕ ಬೇತ ಪುದರ್ ಬರ್ಪುನ ಅಂದ್ ಗೊತ್ತು ಎಂಕ್ಲೆ ತೂಕ ಎಂಚ ತಂದೂರಿ ಬರ್ಪುನು ತಂದೂರಿ ಹಾ ದಿಕ್ಕೆಲ್ಲ ಸುಲತ ಮಸ್ತ್ ಸತತ ಪ್ರಯತ್ನ ಬರ್ತದ ಈತು ಗೊತ್ತಾಯಲ್ ಈತ ಸುಲತ ಒರ್ತಿ ಅತ್ತೆ ಈಗ ಮಸ್ತ್ ಜನ ಒಂಜಿ ತೂ ಪಾಡೋಡಂಡ ಒಂಜಿ ಏತ್ ಪೂರೆಲ್ಲ ಮಾಮುನಕ್ಲು ಏತ್ ಜನ ಬರ್ತಂದೆ ಒಂಜಿ ಈತ ತೂ ಆವಡಂಡ ಮಾಮುನಕ್ಲು ನಿನ್ನ ಪೊಪ್ಪ. ಹ್ಮ್. ಮಾಮೂನಕ್ಲು ಬಂಡ ಮಸ್ತ್ ಜನ. ಈತ ಬಂಗ ಬರ್ತದ, ಬಂಗ ಬರ್ತದ. ಎಂಚೆಲ್ಲ ಗೆಂಡ ಒಂದು ಬರ್ತದೆ ತಾವು ಮಸ್ತ್ ಗೆಂಡ ಹುಡಿ, ಮಸ್ತ್ ಗೆಂಡ ಹುಡುಗೆ. ಎಂಕ್ಲ ಕುಕ್ಕೊಂಜ್ ಕುಕ್ಕೊಂಜ ಅಮಸರ ಅಂತಂದುಲ್ಲೆ ಆನ್ ಪೋಪೆ. ಕುಕ್ಕೊಂಜ ಅಡಿಗೆದ ಕುಕ್ಕೊಂಜ ಅಮಸರ ಅಂತಂದುಲ್ಲೆ ನಿಕ್ಲ ಮೊನ್ನ ಮನ್ಪ್ಲೆ ಆನ್ ಪೋಪೆನ್ ಒತ್ತೆ ಪೂರ್ವಕ ಅದು ಉಂತದ ಎಂಕ್ಲ ಅಂದ್ ಹೆಂಗ್ ತಿನ್ನ ತಿನ್ನಿ ಬೇಯ್ತಾ ಪೋಯಿ. They ಮಂತೀನಿ ಸುಜ್ಜು ಮಸ್ತ್ ಶ್ರಮ ಶ್ರಮ ಸುಜ್ಜು ಆಪುಜಿ ಏತು ಗುದ್ದುಂಡಲ ಓಪುಜಿ. ಒಂಜಿ ಸುಲತ ಶ್ರಮ ಬರ್ಪಾಲ ತೂಪೊತ್ತಾರೆ. ಒಂಜಿ ಎಂಗ್ಲ ಸುಜ್ಜು ಬಂಗ ಬರೋದು ಕೋಲು ದೀತ ಗುದ್ದುಬೆ. ಓಟೆ ಗುದ್ದುನಿ ಯಾರು ಉಂತುದೆ. ಉಂತುದೆ ಅಲ್ಲ ಮೋಡೆ. ಓ. ಕೋರಿ ಮಿತಿ. ಹಾ? ಹಾ ಬಕ್ಕ. ಓ. ಕಟ್ನಾಡು ರಾಡ್ ರಾಡ್. ಅವು ಕಟ್ಟುನಾಗ ಸರಿ ಆಪುನ ತಮ್ಮ. బావా నీకు కోరి మిట్టి తిట్టి నన్ను చెప్పొచ్చే చూడండి అతనికి. నైన్ గుద్దే అనుకుంటాను. ಎಂಗ್ಲ ಸುಜ್ಜು ತುಲೆ ಕೋರಿ ಮಂತೊಂದುಲ್ಲೆ. చీంకుడు నేను కట్టును చీంకుడు నేను బల్లు గుర్లే రడ్డు. ಬಲ್ಲದಾಯಿಂಬೆ ಕಾರಲ್ಲ ಕಟ್ಟಾರುಂಡ ಕಾರು ಉಂತಾಂದೆ ಕಟ್ಟುಂಡ. కట్టేసి. ಆ, ಅಂಚನೆ ಆ, ಬಲ ಅಂಚನೆ ಬೆ. ಅಂಚನೆ ಕನ ಐಲ ಸುರಿಲ ಬೆ. ಅವಲ ಸುರಿಯ ಸುರಿಯರ ಅಂದ. అదే యానించిన పని ಗೊತ್ತು నిక్లేదు అంతే కట్టోడు పని. ಬಿಡು ಬೇಯಿಪುಜಿ ಬೇಯಿಪುಜಿ. కాల్చిండే యారు నా కార్. ಒಂಚೂರು ಕರಿಲ್ಲ ಬೆ, ಒಂಚೂರು ಕರಿಲ್ಲ ಬೆ. తాళ్ళను. ಹೌದು ಹಾಲ ದಿಕ್ಕೆಲಿಗೆ ಸೂಟು ಆಡ್ಲೆ. పంటిండకేం చెరు అంజి. ಕಟ್ಟುಂಡೆ ಕಟ್ಟು. ఆ వారు కొనాలమ్మ అలా వాళ్ళు సరిగ్గా కొరికే. ತಂದೂರಿ ತುಲೆ ಎಡ್ಡೆ ಕಾಯೊಂದುಂಡು ಅಂಡ ಐಕ್ ತೂಯಾವು ಜಾ ಇಂದು ಎತ್ತರ ಆನಂದ ಆಪುನ ಅದಾ. ಹಾ ಚೂರು ತಗ್ಗ ಹೊಡಿತು ತಗ್ಗ ಸುರೇಶ ಇನ್ನೊಂಚೂರು ತಗ್ಗೊಡಿತ್ತು ಬೆ. ಹಾ. ఎక్కడదన్నా సరి. ఒక్కడి. ಹಾ. ಎಂಕಲ್ನ ಅಂದು ತುಲೆ ತಂದೂರಿ ಎಂಗ್ಲ ತುಲೆ ಕಲ್ಲರ್ ಬಾಲ್ ಸೋಕು ಬರ್ತದೆ. ಎಂಜ ಎಂಜ ಕೋರಿದ ಎಂಜ ಪುದರ್ ತಂದೂರಿ. ತಂದೂರಿ ಚಿಕನ್, ಚಿಕನ್ ತಂದೂರಿ ತುಲೆ ರೆಡಿ ಆവുಂದು ಬಾರಿ ಬಂಗಾಡು. ఏ ఉలాయి ಬೇಯ್ತಿಸಿ ಮಾರ ಉಲಾಯಿ ಬೇಯ್ತಿದ್ದಿ ಸುರಸ ಇಂದ ಮುನಕ್ತ ಉಲಾಯಿ ಪೂರ ಬೇಯ್ತಿದ್ದಿ. ಇಂತು ಇಂತು ಪಂಡದ ಎಂಕಲ ಚಿಕನ್ ತಂದೂರಿ ಅಂಚ ಮುಗ್ಗಿ ಒಂದು ಆಗ್ತದೆ. ಯಾರಲ್ಲ ಸುಲತರ ಕೂಡ ಕಮ್ಮಿ ಉಂಟಾ? ಹಾಂ ಕುತ್ತಾಂಬ್ಲೆ ಸುಲತ ಹೊರಗೆ ಹೊರ್ತು ಬರ್ತಲೆ ಕುತ್ತಾಂಬ್ಲೆ ಕುತ್ತಾಂಬ್ಲೆ ಕುತ್ತ. ಬಾರಿ ಬಂಗಾರ ಒಂಜಿ ಎಂಕಲ ಚಿಕನ್ ತಂದೂರಿ ಅನ್ನೋದು. ಚೂರಿಂಚೂರು ಉಲಾಯಿಲ್ಲ ಇತ್ತು ಉಂಟಲ್ಲ ಹೋಗುಂಟು ಸರಿ ಉಲಾಯ್ ಹತ್ತಲೆ ನಡು. ಕರೆಕ್ಟ್ ಕರೆಕ್ಟ್ ಕರೆಕ್ಟ್. ಹಾಂ. ಎಂಗ್ಲ ತುಲೆ ತಂದೂರಿ ಮುಂದೆ ರೆಡಿ ಆಂಡ್ ಮತ್ತೆ ತಿನಿಯರ ಮಾತ್ರ ಒಂಜಿ ಬಾಕಿ. ಎಂಗ್ಲ ಪುಲ ಎಂಗ್ಲ ಚಿಕನ್ ತಂದೂರಿ ಖಾಲಿ ಅಂತುಲೆ ಸುಲತನೆ ಪೂಲ ಫುಲ್ಲು ತಿಂದದು ಖಾಲಿ ಅಂತಾನೆ. ಮಸ್ತ್ ಪಂಡ ಖಾರ ಜಾಸ್ತಿ ಆತನು ನೀವು కదా. ಓಕೆ, ಬಾಯ್. ನೆಕ್ಸ್ಟ್ ವಿಡಿಯೋ ತೂಕ. ಬೇಕೋ ಚಪ್ಪೆ ಒಂಜಿ ಇಡೀ ತಿಂದೆ ಕೋರಿ ಅದ. ಯಾನ್ ಒಳ್ಳೆಗೆ.